ಕೃಷ್ಣಂ ಮುಂದೆ ಜಗದ್ಗುರು ಮಮ ವಚಸ್ಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸೇ ಚ ಶ್ರೀ ವಿದ್ಯಾಧೀಶ ಗುರುಭ್ಯೋರು. ತುಳು ಭಾಷೆ ನೇರವಾಗಿ ವಿಷಯಕ್ಕೆ ಬರ್ಪೆ. ಬೇತೆ ಬೇತೆ ವಿಷಯದ ಬಗ್ಗೆ ಮಸ್ತ್ ಜನ ಐತ ಬಗ್ಗೆ ಪಾತಿರ್ತಾರೆ. ಏನು ಖಾಲಿ ತುಳು ಭಾಷೆ ತುಳು ಲಿಪಿ ನೆತ್ತ ವಿಷಯದ ಬಗ್ಗೆ ಮಾತ್ರ ಪಾತಿರ್ಪೆ. ತುಳು ಭಾಷೆದ ಬಗ್ಗೆ ನಮ್ಮನ್ನು ಆಡುವಂತ ಪೋನಾಗ ಸಾಧಾರಣ ಇನಿತ್ 2500 ವರ್ಷ ಪಿರಪ್ಪ ನಮಗೆ ತುಳು ಭಾಷೆದ ಬಗ್ಗೆ ಗೋಚರ ಅಂತ ಬರ್ಪ. ಈ ತುಳು ಭಾಷೆ ಬಂದ್ಕೊಂಡು ಅಂಚನೆ ಮುಂದುವರಿತು ಐತವನೇ ವಿಶೇಷವಾದ ರೀತಿಯಲ್ಲಿ ಬರೋಂದಿಪ್ಪು. ಇನಿತ್ 1900 ವರ್ಷ ಪಿರಪ್ಪ ಒಂಜಿ ಗ್ರೀಕ್ಡ್ ಒಂಜಿ ನಾಟಕ ಬರ್ಪ. ಆ ನಾಟಕ ಅಂತ ಕಥೆ ಇಂಚೆಪ್ಪುನು ಕೇಂಡ ಒಂಜಿ ಹಡಕು ಅಲ್ಪತ್ತು ವ್ಯಾಪಾರಕ್ಕೋಸ್ಕರ ಪಿದಾಡ್ತಿಪ್ಪುನು ಸಾಧಿ ತತ್ತದ ಅವು ಬತ್ತದ ನಮ್ಮ ಕರಾವಳಿಗೆ ಬತ್ತದ ಎತ್ತುನು ಅಪ್ಪ ನಂಗೆ ಮುಲ್ತ ವೀರ್ಯರು ಕೆಲವರು ಪೋತು ಅವೇನ ಆಕ್ರಮಣ ಅಂಪೇರು ಐಟೊಟ್ಟಿ ಪೊರ್ಲುದು ಜೇಬಿಪ್ಪಾಡು ಆಳಿನ ಅಪಹಾರ ಅಂಪೇರು ಮುಂದೇನು ಸೂತು ಆ ಜೋದ ದೋಸ್ತಿ ಆ ಹಡಗಡಿಪ್ಪೆ ಆಯಿ ಮಧ್ಯ ವಸ್ತುಳೇನು ಪಂಡ ಗಂಗರ ಇತ್ಯಾದಿ ಸತ್ತುಳೇನು ಪತಂ ಬರ್ತದೆ ಏನು ಅಪಹಾರ ಅಂತದೇರು ಆ ಕಡೆಗೆ ಕೊಲ್ತು ಆ ಜೋನ ಅಪಹಾರ ಪಿರಪತಂ ಬೋಪಿ ಒಂದು ವಿಷಯ ಆಂಡ ಕತೆ ಜಯಬತ್ನ ಕೇಂಡ ಆ ನಾಟಕಡ್ 150 ತುಳು ಶಬ್ದಂ ಕೂಡ ಇತ್ತನು ಒಂದೇನು PS ರೈ ಪಂಡ್ಪಣಗಳು ಅವೆ ನಮಗೆ ಪೆಚ್ಚಿತ ಕೊಲ್ತೇರು ಅಂಚತ್ತವರ 1900 ವರ್ಷ ಪಿರಪಲ ನೆತ್ತೋ ವ್ಯಾಪಕವಾದ ತುಳು ಗಟ್ಟಿಯಾದಿತ್ತಂತ ನಮ್ಮ ಪಣ್ಣಂಡ್ರೆ ಆಗ ವಿಷಯ ಜಾದವ ಕೇಳಾಗ ಮುಂದೆ ಇಂಚನೆ ಮುಂದುವರಿಯುವಂತ ಬರ್ಕೊಂಡು ನಮ್ಮ ಐತೆ ಲಿಪಿತ ಬಗ್ಗೆ ಕೇಳಾಗ ಐತೆ ತುಳುಟ್ಟು 4 ಬಗೆಟ್ ನಮ್ಮ ಸೂಪ ಜಾದ ಕೇಳಾಗ ಬ್ರಾಹ್ಮಣ ಕುಣ ತುಳು ಜೈನೇರ್ನ ತುಳು ಅಂಚನೆ ಬ್ರಾಹ್ಮಣೇತೇರ್ನ ತುಳು ಅಂಚನೆ ಕೆಳವರ್ಗಂತ ಕುಣ ತುಳು ಈತ ತುಳುಕಲ ಒಂಜಿ ಕಾಲುಂಟು ಒಂಜಿ ಲಿಪಿ ನಿರ್ಮಾಣ ಆಪು ಮಾತ್ರ ಈ ಲಿಪಿನ ಗುಣಾತ್ಮಗಳು ನಮ್ಮ ಬ್ರಾಹ್ಮಣರು ಬಂದು ನಮ್ಮ ಗರ್ವಂಟ್ ಪಂಡ್ರೆ ಆಪಣು ಐಟ್ಲ ಮಧ್ವಾಚಾರ್ಯ ಕಾಂಟ್ರಿಬ್ಯೂಷನ್ ಎಟ್ಟು ಉಂಡು ನಮ್ಮ ಹೆಮ್ಮೆಟ್ ಪಣಂಡ್ರೆ ಆಪಣು ಐಟ್ 2 ಕತೆ ಬರ್ಪಣು ಲಿಪಿ ಎಂಚ ನಿರ್ಮಾಣ ಅನ್ನೋ ಪಂಡ್ರೆ ಕೇರಳಂತೂ ಬ್ರಾಹ್ಮಣರ ನಕಲೆ ನಂಬುವುದರಿಂದ ಪಂಡ್ಪ ಅಕಡೆಗೆ ದೇವಸ್ಥಾನದ ಪೂಜೆ ಅಂಪಣ ಹಕ್ಕು ಒಬ್ಬೊಂಜ ಕಾರಣ ತವರ ಬೋದಿಪ್ಪು ಅಪ್ಪ ನಮ್ಮ ಜಾದಂ ಪೇರು ನಮ್ಮ ಕರಾವಳಿ ಕರ್ನಾಟಕದ ಅದೇ ತುಳುನಾಡದ್ದು ತರಪಡೋನ್ ಪೇರು ಸುರುಕಾದ ತಿರುವಾಂಕೂರು ರಾಜ ಇತ್ಯಾದಿ ಮಾತ ತರಪಡೋನ್ ಪೇರು ಜಾಯಕ್ಕೆ ಎಣ್ಣಾಗ ಮೂಳು ಆ ಕಾಲಗ ಮಧ್ವಾಚಾರ್ಯನೋ ತತ್ವ ಸಿದ್ಧಾಂತ ಮಾತ ತೆರೆಯೊಂತು ಅಕುಳ್ನೋ ವಿದ್ಯಾ ಗುರುಕುಲ ಇತ್ಯಾದಿ ಕಡೆ ಮಾತ ತೆರೆಯೊಂತು ಮಸ್ತ್ ವೇದ ಪಾರಂಗದರು ಪೌರೋಹಿತ್ಯ ಎಂಟು ಪುದಾರಿತ್ನಗಳು ಆಗಮ ಕವಿದೇರು ಮಾತ ಮುಡಿಪೇರು ಅವೇನ ಕುಳಿಸೋದು ಮುಡ್ಪ ತಕ್ಲೇನು ಪೂಜೆಗಿಂದು ಅಡೆಗೊಳೆಪ್ಪೇರು 2 ರೀತಿ ಮೇಲ್ ಶಾಂತಿ ಕೀಳ್ ಶಾಂತಿ ಬಂದು 2 ರೀತಿ ಉಂಟು ಅಲ್ತು ಪೂಜೆ ತಕ್ಕಳು ಅಪನಗ ಅಂತಂಜಿತ್ನ ಪೂಜೆ ತಕ್ಕಳು ಮೇಲ್ ಶಾಂತಿ ನಕ್ಕಳು ಇಜೊಂಡ್ ಪೇರು ಪಂಡ ತಂತ್ರಿದ ಕೆಲಸ ನಕ್ಕಳು ಇಜೊಂಡ್ ಪೇರು ಕೀಳ್ ಶಾಂತಿ ಪಂಡ ಪೂಜೆದೇನು ಮುಲ್ತು ಬತ್ನಾಗ್ಲೇ ಕೊಳ್ಪೇರು ಮುಕ್ಕಳು ಪೋನಾಗ ಕಾಲಿ ಕೈಟು ಪೋತ್ರೇರು ಮುಕ್ಕಳನ್ನ ನೋಡ್ಸನ್ ಮಾಂತ ಪತಂತು ಪೋತೇರು ಅಪನ ಕಲ್ತು ರಾಜೇ ಅಂಚಿನ ವಿದ್ವಾಂಸರು ಮಾಂತ ಸೂತು ನೋಟ್ಸ್ ಜಾದ ಬರೀತಾರೆ ವೈಟ್ ಬರೀತಾರೆ ಮಾಂತ ಸೂನಾಗ ಒಂಜಿ ಲಿಪಿ ಆದಿಪ್ಪುನು ಆ ಲಿಪಿದ ಬಗ್ಗೆ ಕೂಡ ಕೇಳಾಗ ತುಳು ಲಿಪಿ ಅಂತ ಗೊತ್ತಾಪನು ಅವೇನ್ ಸೂತು ಅವೇನ್ ಹಾಕಳು ಆ ಲಿಪಿನ ಅಡಾಪ್ಟ್ ಅಂತ ಉಂಡವೆ ಅಂತ ಒಂಜಿ ಕತೆ ಮತ್ತೆ ನಮ್ಮ ಸಾಮಾನ್ಯವಾದ ಸೂನಾಗ ಮಳಿಯಾಳಿದ ನಮ್ಮ ಜಾದಂಡಲ ಬರೆಯನ ತುಳು ಒಂದು ಸೂಯಿಸಾದಿಗೆ ಒಂದು ಮಳಿಯಾಳಿ ಬಿಟ್ಟು ಜಾದ ಬರೀತಾರೆ ಅಂತ ಕೇಳುವರು ಮಾತ್ರ ಮಳಿಯಾಳಿಗಳ ನಿಕ್ಕಲ ವ್ಯತ್ಯಾಸ ಉಂಟು ಒಂಜಿ ಕೆಲವರು ಪಣ್ಪಣ ಪ್ರಕಾರ 14 ಅಕ್ಷರನ ಮಳಿಯಾಳಿ ತಪ್ಪು ಅಡಾಪ್ಟ್ ಅಂತಾರೆ ಅಂತ ಪಣ್ಪೇರು ಸೂನಾಗ 13-14 ಅಕ್ಷರ ಮುಟ್ಟ ನಮಗೆ ಸೋಜುಂಟು ಬಾಕಿದ ವ್ಯತ್ಯಾಸ ಸೋಜುಂಟು ಬೇಲೊಂಜಿ ಬಾಕಿದ ಅಕ್ಷರ ಮುಟ್ಟು ಬೇತೆನೇ ಸೋಜುಂಟು ಒಂದು ಒಂಜಿ ಕತೆ ಅಂಡ ಕುಡಂಜಿ ಕತೆ ಜಾದವಕ್ಕೆ ಅಂಡಾಗ ಸುರದ ಕತೆ ತಲ್ಕನೆ ಮುಳ್ಪತ್ತಾಡೆಗೆ ಹೋಯರು ಅವಳು ಕೇರಳುಂಟು 2 ಲಿಪಿತ ವೈವಿಧ್ಯ ಉಂಗ್ಳಿಪುಂಟು ಒಂಜಿ ಒಟ್ಟೆಡೊತ್ತು ಬೇತ ಕೊಲ್ಲೆಡೊತ್ತು ಬಂದು 2 ಲಿಪಿತ ವ್ಯತ್ಯಾಸ ಉಂಗ್ಳಿಪುಂಟು ಅಂಡ ಮುಲ್ತು ಈ ಸಂಸ್ಕೃತಂತೂ ಒತ್ತಕ್ಷರ ಇತ್ಯಾದಿಗಳೇನು ಮಾತ ಬರೆಯರೆ ಐಟು ಬೋಡಿತ್ತು ವ್ಯವಸ್ಥೆ ಪೂರಿ ಅಪ್ಪ ನಾವು ಜಾದಂ ಪೇರು ಮುಳ್ಪತ್ತು ಪೋನಾಕಣೋ ಬ್ರಾಹ್ಮಿನ್ಸ್ಗೆ ಪೂಜೆಗೆ ಪೋನಾಕಲಿನ ಪೋತಿಡು ಅಂತ ಪಂಡ್ಪೇರು ಅಲ್ಲಿ ತಗೊಂಡು ನಂಬೋದಿರಡು ಮುಕ್ಕಳು ಇರುವೆಲ್ಲ ಒಟ್ಟು ಸೇರ್ತೆ ಒಂಜಿ ಲಿಪಿನ ಆವಿಷ್ಕಾರ ಪೇರು ಆ ಲಿಪಿಗೆ ಆರ್ಯ ಎಳತ್ತು ಅದರ ತುಳು ಮಲಯಾಳಂ ಸ್ಕ್ರಿಪ್ಟ್ ಬಂದು ಪುದರಿಸಿಪೇರು ಬನ್ನಂಜ ಗೊಂದಾಚಾರ ನೆತ್ತ ಬಗ್ಗೆ ಜಿಜ್ಞಾಸೆ ಅಂದರೆ ನವೇನೇ ಮೂಡು ಸಾರ ಪಣಂತುಳ್ಳೆ ಅಕ್ಕಳು ಜಾದಂ ಪೇರು ಪಂಡ ಮಾತ್ರ ಅಕ್ಕಳು ಅವನು ಗಟ್ಟಿಯಾದ ಪತ್ತೊಂಡೇರು ಅವನು ಮಲಯಾಳ ಲಿಪಿ ಬಂದಿದ್ದ ಗಟ್ಟಿಡ ಯೂಸ್ ಅಂತಂತುಳ್ಳೆ ಚೂರು ವೇರಿಯೇಷನ್ ಅಂತದ ಡೆಕರ್ ಅಂತದ ಯೂಸ್ ಅಂತಂದುಳ್ಳೆ ಆಂಡ ನಮ್ಮ ಇನ್ನು ಅಂತ ಬಿಡೋಂಗ್ ಬತ್ತ ನಮ್ಮ ಓಂ ಅಂತ ಬರೆ ಬಸುರೆ ಅವು ನಮ್ಮ ತುಳುತ ಬರೆ ನಲ್ಕರನ್ನು ತುಳುತ ಓ ಐಕ ಒಂದು ಬೀಲ ಒಂದು ಸೀದಾ ಪಣ್ಪಣ ಅಂತಾಡ ತುಳು ಲಿಪಿಟೆ ಆ ಓಂ ಉಂಟು ಬಂತ ನಮ್ಮ ಖುಷಿ ಪಣ್ಣಂಡ್ರೆ ಆಗ ಮಧ್ವಾಚಾರ್ಯ ಕಾಲಘಟ್ಟ ಉಂಟು ತುಳು ಲಿಪಿ ವ್ಯಾಪಕವಾದ ಉಪಯೋಗ ಬರ್ತದೆ ಅಂಚಾತ್ತಾವನ್ನೇ
ಋಷಿಕೇಶ ತೀರ್ಥರು ಬರೆಯತ್ನೋ ಸರ್ವಮೂಲ ತುಳುಲಿಪಿಟುಂಡು ನಮ್ಮ ಹೆಮ್ಮೆಡ್ ಪಣೊಂಡ್ರೆ ಅವು ಮಾತ್ರ ಕಾಲಕ್ರಮ ಉಂಟು ಅವೇ ನಮ್ಮ ಬುಡೊಂತು ಬತ್ತ ಅಕುಳೇನು ಗಟ್ಟಿ ಬತ್ತೊಂಬತ್ತೇರು ಅವು ಬುಡ್ತೇ ಪೋನು ಬೇತೆ ನಿಧಾನಕ್ಕೂ ಇಂಗ್ಲೀಷರು ಬತ್ತೇರು ಅಕುಳ ಮಿಷನರೀಸ್ ಮಾತ ಕೆಲಸನ ಅಕುಳು ಈ ಬಾಕಿದ ಮಸ್ತ್ ಸಮಸ್ಯೆ ಅಂತಿದ್ದಾರೆ ಆಂಡ ನಮ್ಮ ಸಾಹಿತ್ಯಕ್ಕೂ ಮಿಷನರೀಸ್ ಮಸ್ತ್ ಉಪಕಾರ ಅಂತಿದ್ದಾರೆ ಮುಲ್ತೋ ಸಾಂಸ್ಕೃತಿಕ ಬೇತೆ ಇಂಚಿತ್ನೋ ವಿಷಯನ ಮಾಂತ ಪಾಡ್ತನ ಸಂಧಿಸಲು ಒಂದೇ ಬಗ್ಗೆ ಮಸ್ತ್ ರಿಸರ್ಚ್ ಅಂದது ಅವೇನು ಮಾಂತ ಪುಸ್ತಕಗಳು ಕೊನಾಡೋದು ಬಿದಾಡಿಯರು ಆಂಡ ಲಿಪಿ ಜಾದ ಅಂತೀರಿ ಕನ್ನಡದ ಲಿಪಿಟೇ ತುಳುದು ಒಂದೇನು ವಿಷಯನ ಬರೆಯೋದು ಪುಸ್ತಕನ ಕೊಡತ್ತೀರು ಅಂಚತ್ತವರ ತುಳು ಸೀದ ಬದಿಕ್ಕೋನು ನಾವ ಖಾಲಿ ಕನ್ನಡದ ಲಿಪಿಟೇ ತುಳುನ ಕಲ್ಪರೆ ಸುರ ಅಂತ ಅಪನಂಗ ಸಿಕ್ಕುತ್ತೋ ತುಳು ಲಿಪಿದು 4 ಗ್ರಂಥಗಳೇ ನಮ್ಮ ಸುವರ ಶ್ರೀ ಭಾಗವತ ಕಾವೇರಿ ಬೆತ್ತ ದೇವಿ ಮಹಾತ್ಮೆ ಬಂತು ಒಂದು ಮೂಜಿಲ 17ನೇ ಶತಮಾನ ಉಂಟು ಆತ್ಮ ಬಂತ ಆಯ್ತು ಕೆಲವು ವಿಷಯಗಳೇನು ಸುನಾ ನಮಗೆ ಗೊತ್ತಾಗ ಐತೆ ಬೆತ್ತ ಮಹಾಭಾರತ ಒಂದು ಸಾಧಾರಣ 14 ಅಥವಾ 15ನೇ ಶತಮಾನ ಉಂಟು ಆತ್ಮ ಅಂತ ನಮ್ಮ ಲೆಕ್ಕಾಚಾರ ಪಾಡ್ರೆ ಆಂಡ ವಿಷಯ ಜಾದವ ಕೇಳಾಗ ಐತ್ಲಾ ಪಿರಪ 13ನೇ ಶತಮಾನ ಅಂದಾಜಡ್ ಮಧ್ವಾಚಾರ್ಯ ತನ್ನ ಶಿಷ್ಯಳ ಬರೆಪೋತ್ ನಂಚಿದ್ ನಾವು ಸರ್ವಮೂಲ ಮಸ್ತ್ ಬಿರಪಾಡ್ ಸಿಕ್ಕುದು ನಾವು ಬಂದು ನಮ್ಮ ಸೂನಾಗ ನಮಗೆ ಗೊತ್ತಾಗ ಒಂದು ದುಂಬುದ ಕಾಲಘಟ್ಟ ನಡುದ ಕಾಲಘಟ್ಟ ಮುಂದೆ ನಮ್ಮ ಎಂಚಿನ ಮುಂದುವರ್ಪೋಡಿ ಏತೋ ಜನಕ್ಕೆ ತುಳುಲಿಪಿ ಬಂಡನೆ ಜಾದ ಬಂದು ಗೊತ್ತಿದ್ದಿ ಇತ್ತೀಚೆಗೆ ಏನು ಜಾತನ ಬರೆದೇನು FB ಪೋಸ್ಟ್ ಅಂತದೆ ಸೂತ ಒಂದು ಜಾತ ಮಲಯಾಳ ಬರೆದ ಅಂತ ಕೇಳಿದ್ರು ಸಾಮಾನ್ಯವಾದ ಮಾತೆಲ್ಲ ಒಂದೇನೆ ಕೇಳಿದ್ರು ಮಸ್ತ್ ಬೇಚಾರ ಜಾಯ ಕೇಳಾಗ ಒಂದೇನಿಂದ ನಮ್ಮ ಇಲ್ಲೆಲ್ಲದ ಮುಟ್ಟೋಡು ನಮ್ಮ ಲಿಪಿ ನಮ್ಮ ಹಿರಿಯರಂಥದ್ದು ಲಿಪಿ ನಮ್ಮ ಗುರುಗಳು ನೆತ್ತ ಬಗ್ಗೆ ಪ್ರೋತ್ಸಾಹ ಅಂತದ್ದು ಲಿಪಿ ಮುಂದೆ ನಮ್ಮ ಇಲ್ಲೆಲ್ಲದ ಮುಟ್ಟೋಡ ಐಕೆ ಕೆಲವೊಂದು ಪಾಯಿಂಟ್ ಅಂತ ಬರ್ತಾರೆ ಮುಂದೇನ ಹೆಂಗುಳಿತೆ ಇತ್ತೆ ಏನು ಕೆಲವು ಕೆಲಸ ನಮ್ಮ ಹುಳಿಯರ ಆನಂದ ನೆತ್ತ ಬಗ್ಗೆ ವಿಷಯ ಗೊತ್ತುಂಟು ನಮ್ಮ ನೆಟ್ಟು ಮಸ್ತ್ ಕಡಿಮೆ ಒಳ್ಳೆಯರು ಪಿದೇದಕ್ಕೂ ಮಸ್ತ್ ಇಂಟ್ರೆಸ್ಟ್ ಒಳ್ಳೆಯರು ಏನು ಶುರುಕಾದ ನೆತ್ತ ಬಗ್ಗೆ ನೀವು ವಿಡಿಯೋ ಅಂಪನಾಗ ಏತೋ ಜನ ಪಿದೇತ ಸಪೋರ್ಟ್ ಅಂತದೇ ನೀವು ಕ್ಲಾಸ್ ಅಂಪುಂಡ ಎಂಗಳು ಬರ್ಪ ಬರೀ ಭಾರದ್ವಾಜ್ ಬಂತು ಕರ್ನಾಟಕ ಅಕ್ಕಳು ಎಪ್ಪುಣ ಓಡು ಬ್ಯಾಂಗ್ಳೂರು ಶುದ್ಧ ಕರ್ನಾಟಕ ಅಕ್ಕಳೆ ತುಳುದ ಬಗ್ಗೆ ಸಂಬಂಧ ನಿಧಿ ಬೆಳೆತ್ತಮ ಅಂತ ಅವಳೆ ಅಕ್ಕಳು ತುಳು ಏತ್ ಪೊರ್ಲು ಪಾತೇರ್ಪೇರ್ ಪಂಡ ನಮ್ಮ ಊಡ್ ತಕ್ಕಳು ಆತ್ ಪೊರ್ಲು ತುಳು ಪಾತೇರ್ಪೇರು ಅಂಚನೆ ಕುಡೋರಿ ಇತ್ತೀಚೆಗೆ ಎಂಟ ಫೋನ್ ಅಂತ ಕೇಳ ಹಿಂಗೆ ತುಳು ಕಲ್ಪೊಡು ಕಲ್ಪೋಪರ ಅಂತ ಪಂಡ ಜಾದಕೆಂಡ ಏನು ತೆರೀತಾ ಇತ್ತು ಅಂಡ ಏನು ತುಳುತು ಅಭ್ಯಾಸ ಸಂಪರಿಸುವಂತೆ ಬೆತ್ತ ನೆತ್ತ ಬಗ್ಗೆ ಇಂಟ್ರೆಸ್ಟ್ ಕೊಡ್ಕೊಂಡప్పుడు ಮಸ್ತ್ ಜನ ಒಳ್ಳೆಯರು ಅಂಚಾದ ನಮ್ಮ ಆ ಪ್ರತಿವರಿ ಏರಿಯಾಗೆ ಬಂದ ಇಂಟ್ರೆಸ್ಟ್ ಉಂಡು ಆ ನಡೆಗೆ ಮುಟ್ಟೋಡು ಇಲ್ಲಾಗ ಮುಟ್ಟೋಡು ಮನಸ್ಸಿಗೆ ಮುಟ್ಟೋಡು ಕೊಂಡು ಉದ್ದೇಶ ಒಂದು ಕೆಲವೊಂದು ಪಾಯಿಂಟ್ ಅಂತ ಬರ್ತೆ ಮುಂದೇನು ಆನಾಥ ನಮ್ಮ ಪರಿಪಾಲಿಸುವಾಗ ಇಲ್ಲಾಗ ಮನಸ್ಸಿಗೆ ಮುಟ್ಟೋಗ ಜಾದಕೆಂಡಾಗ ಇಲ್ಲಡು ಒರಿಯಾಂಡದ ತುಳು ಕಲ್ಪೋಡು ನಮ್ಮ ಹೆಮ್ಮೆ ಮಕ್ಕಳು ಬನ್ನಂಜ ಗೋವಿಂದಾಚಾರ್ಯ ಪಣ್ಣಂಗ ಪಣ್ಪೇರೆ ಅವು ಆ ಕಾಲುಂಟು ಜಾಯ ಉಪಯೋಗ ಬತ್ನ ಕೇಳಾಗ ಸುರುಕು ಸ್ಮೃತಿಲ ಶ್ರುತಿಲ ಮಾತ್ರ ಇತ್ತ ಪಣ್ಪುಣ ಕೇಳೋಣ ಕಲ್ಪುಣ ಬರೆಪುಣ ನೋಟ್ಸ್ ಸಂಪುಣ ಒಂದು ಜಾಲ ಇತ್ತಿ ಆಂಡ ನಿಧಾನ ದುಮ್ಮದ ಕಡೆಗೆ ಬೋರ್ಡು ಪಣ್ಪುಣ ಉದ್ದೇಶ ಒಂದು ಬರೆಪುಣ ವ್ಯವಸ್ಥೆ ಪೇಪರ್ ಜಾಲ ಇತ್ತಿ ಐಕ ತಾಳೆದ ಪೇಪರ್ ತಾಡೆ ಬಾಲೆಡ್ ಬರೆಪುಣ ಅಂತ ಬರ್ತದೆ ತಾಡೆ ಬಾಲೆಡ್ ಜಾತ ಇತ್ತದಲ್ಕ ನಮ್ಮ ಈಗ ಸಂಸ್ಕೃತ ನಮ್ಮ ಜಾತ ಬರೆಪ ಹಿಂದಿ ಲಿಪಿಡೆ ಆ ಲಿಪಿಡ್ ಮಾತ್ರ ನಮ್ಮ ಬರೆಯ ರ್ಯಾಪ್ರಿ ಅದಕ್ಕೋಸ್ಕರವಾದ ಹೊಸ ಲಿಪಿ ಯಾವಡು ತಾಳೆ ಪತ್ರ ಪರಿಹಾರ ಯಾವನು ಆತ ಸ್ಮೂತ್ ಆಟ ಇದು ಪರಿಹಾರ ಯಾವಡು ಬಂದು ಒಂದು ಲಿಪಿನ ಅಂತೀರ ಅವೇ ತುಳು ಲಿಪಿ ಅಂತ ಪಂಡ್ಬೇರೆ ಐಟ ಹೆಚ್ಚಾದ ಸುಂಡ ಖಾಲಿ ಬಳ್ಳಿ ತರ್ಕನೇ ಇಪ್ಪುಣು ಮತ್ತು ಒಂಜಿ ಡಿಸೈನ್ ಒರ ಇಂಚಿ ಮಿತ್ತ ಸಿತ್ತು ಮೋರ ಅಂಚಿಂಚು ಮೋರ ಕಿಂಜ ಸುರುಳಿ ಈತೆ ಸೂನಾಗ ನಮ್ಮ ಕನ್ಫ್ಯೂಷನ್ ಆಪುಣು ಅಂತೇಳಿ ಮಾತು ಅದು ಕನ್ಫ್ಯೂಷನ್ ಆಪುರಿ ಕಲ್ಪನೆ ಸುರಂತನ ಮಾತು ಕಷ್ಟನ ಆಪುರಿ ಇಂಟ್ರೆಸ್ಟ್ ಇತ್ತನ ಮಾತು ಸುಲಭ ಆಪುಣು ಜಾಯಕೆಂಡ ಏನು ಮಿತಿ ಪಣ್ಪುಣದ್ದು ಇಂಟ್ರೆಸ್ಟ್ ಇತ್ತು ಕಲ್ತಂಡ ಒಂದು ಕಲ್ಪನೆ ಒಂಜಿ ವಾರ ಪಾಪ ಆಂಡ ನಮ್ಮ ಮನಸ್ಸಿದ ಇದ್ದ ಬಗ್ಗೆ ಕಲ್ಪಡಾಪನು ಇಲ್ಲಡು ಒರಿಯಾಂಡಲ ಕಲ್ಪುಗ ಅಪ್ಪನಾಗ ಅವೆನ್ಸೂದು ಆ ಇಲ್ಲದ ಪಿದೇ ಬನ್ನಾಗ ಆ ಇದ್ದ ಬಗ್ಗೆ ವಿಷಯ ಪಂಡೆ ಅಂತ ಆಂಡ ಮಸ್ತ್ ಜನಕ ಮುಟ್ಟುಂಡು ಸರಿ ಇಲ್ಲಡು ಮಾತೆಲ್ಲ ಕಲ್ಪರೆ ಆಪ್ರಿ ಆಂಡ ಪ್ರತಿ ಒರಿಲ್ಲ ತುಳುಟು ಒಂಜಿ ತನ್ನ ಬುದ್ಧರ ಬರೆಪಣ ಅಂತ ಆಂಡಲ ಕಲ್ಪುಗ ಅಪ್ಪನಾಗ ನಮ್ಮಿಂದ ಓಳಾಂಡಲ ಬರೆಯಪ್ಪ ಇದನ್ನ ಒಂಜಿ ಬುಕ್ ಗೆತ್ತೊಂದ ಆ ಎನ್ನ ಬುಕ್ ನೇರವರಿಗೆ ಗೆತ್ತೊಂಡಿ ನಮ್ಮ ಇಟ್ಟು ಪುದರ್ ನಮ್ಮ ಬರೆಯತೆಪ್ಪುವ ಅವೆನ್ಸು ತುಂಬಿ ಜಾದ ಅಂತ ಕೇಳ್ವಿ ಐತ್ಲ ಮುಖ್ಯವಾದ ಪವರ್ಫುಲ್ ಆದ ಮನಸ್ಸಿಗೆ ನಾಟು ಜಾದ ಕೇಂಡ ನಮ್ಮ ಇಲ್ಲದ ಪುದಾರ್ನ ತುಳುಟು ಬರೆಯಕ ಓಡಾಡ ಕನ್ನಡ ವೈಟ ಒಂಜಿ ಸೈಡ್ ಇಪ್ಪಡ ಕುಡಂಜಿ ಕಡೆ ಇಟ್ಟು ತುಳುಟು ಬರೆಯಕ ಇತ್ತೆ ಅಲ್ಪ ಪೈಂಟೆಡ್ ಬರೆಪುನಾಕ್ ಒಳ್ಳೆಯರು ಬೋರ್ಡ್ ಅಂತ ಕೊಳ್ಪುನಾಕ್ ಮಸ್ತ್ ಒಳ್ಳೆಯರು ಶ್ರೀಹರಿ ಬಂತ ತುಳುತ ಫಾಂಟ್ ತಲೆ ಒಂಜಿ ಅಪ್ಲಿಕೇಶನ್ ಉಂಡು ಮೊಬೈಲ್ಗೆ ಹಾಪರಿ PC-ಗೆ ಅಥವಾ ಲ್ಯಾಪ್ಟಾಪ್ಗೆ ಹಾಪುನು ಅಂಚಿತವರ ಕೆಲಸ ಇತ್ತ ಬಗ್ಗೆ ಮಸ್ತ್ ಜನ ಒಳ್ಳೆಯರು ಅವೇ ನಮ್ಗ ಇಲ್ಲಡು ಬರೆಕ ಜಾಯ ಹಾಪುನು ಕೇಂಡ ಇಲ್ಲಡು ನಮ್ಮ ಬ್ರಾಹ್ಮಣ ಹಾಪುನು ಇಲ್ಲಡು ಫಂಕ್ಷನ್ ಏಪಣ್ ಆವಂತ ಏಪುನು ವರ್ಷ ಮುಜಿನಾಲ ಆಡಲು ಫಂಕ್ಷನ್ ಹಾಪುನು ಇಲ್ಲಕ್ಕೆ ಬತ್ನಾಯ ಸೂತು ಕೇಳುವೆ
ಅಪ್ಪ ನಂಗೆ ಆಯ್ಕೆ ಬಗ್ಗೆ ಗೊತ್ತಾಗ ಒಂದು ಮಸ್ತ್ ಜನಕ್ಕೆ ಮುಟ್ಟರೆ ಸಾಧ್ಯತೆ ಉಂಟು ಅಂಚತ್ತ ಇಲ್ಲದ ಪುದನ್ನು ತುಳುಟು ಬರೆಪಣ ಕೆಲಸ ಅಂಬುದ ಐವಿತ್ತು ನಮ್ಮ ಬ್ರಾಹ್ಮಣಗಳು ಒಂದು ಆತ ಇಲ್ಲದ ಪೌರೋಹಿತ್ಯಗಳು ಇಪ್ಪೇರೆ ಕೆಲವೊಂದು ದೇವಸ್ಥಾನದ ಟ್ರಸ್ಟ್ಗಳು ಆದಿಪ್ಪೇರೆ ಆಯಾಯ ದೇವಸ್ಥಾನದ ಆ ಸಂಘ ಸಂಸ್ಥೆದ ಅಂತ ಉದಾಹರಣೆ ಕನ್ನಡದೊಟ್ಟಿಗೂ ತುಳುಟು ಬರೇಕ ಒಂದೆಲ್ಲ ಮಸ್ತ್ ಇಂಪ್ರೆಸಿವ್ ಆದಿಪ್ಪು ಐತೊಟ್ಟಿಗೆ ಇತ್ತೀಚೆಗೆ ಎಫ್ಪಿಡ್ಸು ನಾವು ಪಣಪಿಲ ಬಂತೊಂಜಿ ಊರು ಅದು ಅಡ್ಡ ರಸ್ತೆ ಉದ್ದ ರಸ್ತೆ ಮಂತಿಪ್ಪಣದ ಐಕಗಳು 4 ಭಾಷೆಡು ಬರೀತೇನೆ ಕನ್ನಡ ತುಳು ಇವತ್ತು ಇಂಗ್ಲೀಷ್ ಹಿಂದಿ ಇಂಚೆ 4 ಭಾಷೆಡು ಬರೀತೇನೆ ತುಳುಟ್ಲ ಅದೇ ಪೊರ್ಲ ಅಂತ ಬರೀತೇನೆ ಅಂಚಿತ್ತವರ ಇಂಚಿನ ಊರದ ಪುದಾರ ಒಂದೆಲ್ಲ ಅಂತ ಬರೇಕ ಇತ್ತೆ ಊರುಡು ಪರ ಊರುಡು ನಮ್ಮ ಮಕ್ಕಳು ಹೋಟೆಲ್ ಬಿಸ್ನೆಸ್ ಮೆನ್ಸ್ ಆವಡು ಬೇತೆ ಬೇತೆ ಕೆಲಸ ತಗಳು ಇಪ್ಪೇರು ಶಾಲೆ ಕಾಲೇಜ್ ಮಾತ್ರ ನಡಪುಟ್ಟು ನಕಲು ಇಪ್ಪೇರು ಅವಳ ಮುಂದೇನು ಬರೀತ ಸಾಮಾನ್ಯವಾದ ಮಾಂತೆಲ್ಲ ಕೇಳ ಜಾಯ ಮಳಿಯಾಳ್ದು ಬರೀತಾರೆ ಅಂಚಿನ ಕೇಳು ಆಂಡ ಅವನ್ನ ಪ್ರಯತ್ನ ಅಂಬುದ ಐವತ್ತು ನಮ್ಮ ವಿದ್ಯಾಸಂಸ್ಥೆಗಳು ಮತ್ತುಂಡು ಎಮ್ಮಿ ಪುರಾಣಿಕೆ ಮೂಳೆ ಉಳ್ಳೇರು ಅಗ್ಲೇ ಸುರುಕಾತಿನ ಕೋಟಂಪೆ ಅಂಚನೆ ಆನಂದ ತೀರ್ಥ ಮೂಡು ಶಾಲೆ ಅವಂತುಂಡು ವಿದ್ಯೋದಯ ಉಂಡು ನೆಕ್ಕ ಮಾತ್ರ ನಮ್ಮ ಮಕ್ಕಳ ಕಾಂಟ್ರಿಬ್ಯೂಷನ್ ಉಂಡು ನಮ್ಮ ಮಕ್ಕಳ ಇದ್ರ ಬಗ್ಗೆ ಕರೆಕ್ಟ್ ಆತುಳ್ಳಿ ರಂಜಿತಾವರ ಮೂಡು ಅಂತ ತಿಂಗಳಿಗೆ ಒಂಜಿ ಕ್ಲಾಸ ವಾರಂ ಒಂಜಿ ಕ್ಲಾಸ ನೆತ್ತ ಬಗ್ಗೆ ಅಂಬುಗ ನಮ್ಮ ಮಕ್ಕಳನೇ ಸಂಸ್ಥೆ ನೆತ್ತವರ ಮಸ್ತ್ ಕಷ್ಟ ಆಪ್ರಿ ಜೋಕ್ಗಳಂತೂ ಮಸ್ತ್ ಇಂಪ್ರೆಸಿವ್ ಆದ ಕಲ್ಪೇರು ಜಾಕೆಂಡ ಕಿನ್ನಿಡ ಕಡೆ ಊಲಾ ಕಲ್ಪರೆ ಕಷ್ಟ ಆಪ್ರಿ ಐಕೋಸ್ಕರ ಇಂಗಳು 2 ವರ್ಷ 1 ವರ್ಷ ನರ್ಸರಿಗೆ ಮಾತ್ರ ಮಾಡುವ ಅಂಚತಾವರ ಒಂದೇ ನಂಬುಗ ಮಾತ್ರ ಒಂದು ಕೆಲಸ ಅವರೇ ನಮಗೆ ಮುಖ್ಯವಾದ ಸಮಾನ ಮನಸ್ಕರು ಸಮಾನ ವಯಸ್ಕರು ಬಂದು 2 ರೀತಿ ನೆಕ್ ಸಮಾನ ಮನಸ್ಕರು ಒಟ್ಟಾವಡು ಅಜ್ಜೆ ದೊಡ್ಡಲಾವಡು ಇಲ್ಲಡು ಪುರುಷೋದಿಪ್ನ ಕಲ್ಪನಾಗಳು ಏರ್ಲಾವಡು ಸಮಾನ ಮನಸ್ಕೇರು ಒಟ್ಟಾಗ ಜೀವನಿರಂತ ಬತ್ತನ ಮಸ್ತ್ ಖುಷಿ ಜನಗಂಡ ನಮಗ ಮಸ್ತ್ ಸ್ಪೀಡ ತಳ್ಕೊಳ್ಪ ಅಂತ ದೀರ್ಘದ ಕೆಲಸ ಪರ ಹಾಕೋಣ ಅಂಜತ್ತ ಅವರ ಸಮಾನ ಮನಸ್ಕೇರು ಒಟ್ಟಾದ ಎತ್ತ ಬಗ್ಗೆ ಜಾಗೃತಿ ಮೂಡಿಸೋಗ ಇಲ್ಲಾಗ ತುಳು ಮುಟ್ಟೋಗ ಕೆಲವು ಕಡೆ ಬ್ರಾಹ್ಮಣ ಸಂಘಗಳು ಮಸ್ತ್ ಪವರ್ಫುಲ್ ಆದ್ರು ತಿಂಗಳಿಗೊಂದು ಮೀಟಿಂಗ್ ಇಲ್ಲಿ ಪ್ರತಿ ಇಲ್ಲ ತಗೊಳ್ಳು ಬತ್ತದ ಆಪಣ ಬಂದ ಸಿಸ್ಟಮ್ ಇಜೊಂತೇರು ಅವಳು ಮಾಂತ ಇಜ್ಜಿದ್ದೇನು ಮಾಂತ ಲಗಾವಂಬುಗ ಆನಾಥ ಬೇಗ ತುಳುನು ಪ್ರತಿಯೊರನ್ನು ಇಲ್ಲದ ಮುಟ್ಟೋಗ ಈ ಒಂದು ಆನಾಥ ಬೇಗ ಕೆಲಸ ಅವಳು ಕುಡೊಂಜಿ ತುಳು ಸಮ್ಮೇಳನ ಆಪಣೆ ತೊಡೆ ಪ್ರತಿಯೊರಿಲ್ಲ ತನ್ನ ಪುದಾನೆ ತುಳುಟ ಬರೆಪಲ್ ಕಾವಡು